ಮತ್ತೆ ಈಗಲ ಗುಡ್ ಮಾರ್ನಿಂಗ್ ಇಂಚೆಲ್ಲರು ಮಾತೆಲ್ಲ ಕಾಣೆಲ್ಲ ಕದೀನಿ ಲಾಗ್ ಶುರು ಮಾಡ್ತೊಂದಿಲ್ಲೇ ಮನಸ್ಸು ಅವನುಂಡು ಪಿದಾಯ್ಕು ಲೋನ್ಗ ಅಂದು ಮುಲ್ಗೆ ಅಲ್ರಿಂದ ತಲ್ಪ ಲೋನ್ಗ ಅಂದು ನೆಂಕಲ್ ನಲ್ಪ ಬಿಲ್ಡಿಂಗ್ದ ಕೆಲಸ ಶುರು ಆತನು ತುಂಬು ತೋಜಿ ಪೂರ ಪರ್ದೆ ಪೂರ ಕಟ್ಟದೆ ಒಂದು ಅವಲ ಕೆಲಸ ಅವನುಂಡತೆ ಅದಕ್ಕೋಸ್ಕರ ಮಿತ್ತು ಮುಟ್ಟ ಕಟ್ಟದೆ ಇರಲಿ ತುಂಬು ತೋಜಿ ಸರಿ ಕ್ಲಿಯರ್ ಅದು ತೋಜಂದಿಚ್ಚಿ ಎಲ್ಲ ಕಾಡೆಲ್ಲ ಕದ ಅಂತ ಬರ್ತು ಮುಕ್ಕುಲೋನು ದಾದ ಬಂಡ ಉಲಾಯ್ಪುರ ಬಂದಿಪ್ಪುನತೆ ಅಂಚಾದ ನೆಟ ಎಂಡು ಅಂತ ಎದ್ದು ಹಾಕೊಂಡುಂದು ಇತ್ತೆಲ್ಲ ನೆಟ ಕುಲ್ದಿತ್ತೆ ಅದನ್ನು ಚೂರು ಈಗ ಪೂರ ಮಲ್ಪುಗ ಅಂದು ಅಂಚ ಕಡೆ ಇಟ್ಟು ಕುಂಟ ಇರ್ತಾರಲ್ಲ ಪಾಡ್ದೆ ನಾಷ್ಟನೇ ಮಲ್ಪೋಡು ಮಲ್ತಿಚ್ಚಿ ನಾಷ್ಟ ಮಲ್ಪುನ ಇನ್ನು ಲೇಟ್ ಹಾಕೊಂಡು ಸರ್ತಿ ಬೇಗ ಮಲ್ಪೋದು ಸರ್ತಿ ಲೇಟ್ ಹಾಕೊಂಡು ಚಪಾತಿ ಉಂಡಿನಿ ನಾಷ್ಟಾಗ ಅಂಚ ಜಿ ಅಂಚೆ ಎತ್ತಿದೆಲ್ಲ ಕತ್ತಿಚೆ ಅಂಚ ಪೂರ ಬಂದು ನಾನು ಇಜಿಂಡ ಜಿಯಾನ ನೀ ಬಿಟ್ಟುಂಡ ನೆಟ್ಟು ಜಪಡವನು ಜಪಡಾದ ಬಾಕಿಲ ಒಂಚೂರು ತಿಪ್ಪೆ ಶೆಕೆ ಶುರು ಮಾಡತ್ತೆ ಅಂಚ ಬೆಚ್ಚನೆ ಹಾಕೊಂಡು ಒಂಚೂರು ನಮ್ಮ ಗ್ಯಾಸ್ ತಪ್ಪ ಕೆಲಸ ಮಲ್ಪಂಡ ಬೆಚ್ಚ ಶುರುವಾದ ಹಾಕೊಂಡು ಅಂಚ ಕುಂಟುರಿಯನ್ನು ಸರ್ಕುಡು ಪಾಡ್ದು ಬುಡ್ನಿ ಒಂತ ಪುದಲೊಂದು ಇಪ್ಪುನ ತಾತೇಟೇನು ಬೇತಪುರ ಕೆಲಸ ಮಲ್ತಿಗೆ ತೊನೊಲಿ ಉಂಡು ಇನ್ನು ಗೊತ್ತು ಜೀವನಪುರ ಕೆಲಸ ಬಾಕಿ ಉಂಡು ಅನ್ನ ಅಂದು ಸೂರ್ಯಾಣಿನೇ ಕುಂಟೊಂದು ಪೂರ ಅರ್ಧ ಪಾಡುವೆ ಅಂದ ರಾಸಿ ಪೂರ ನೋಡೋದು ರಾಸಿ ಎಪ್ಕೊಂಡು ಅಂಚದಲ್ಲ ಕೈಟ್ ಅರ್ಥ ಮೆತ್ತು ಕೈಟ್ ಮೂರನೇ ಅರ್ಥ ಪಾಡ್ತಾ ಇನ್ನು ಒಂಚೂರು ಮಿಷನ್ ಪಾಡ್ನೋ ಕುಂಟು ಪೂರ ಉಂಡು ಅಂಚ ಐನು ಅರ್ಥಗ ಅಂದು ಜಿಯಾನಿಗೆ ಮೂಜಿ ದಿನ ನೋಡ್ದು ರಜೆ ಉಂಡು ಅಂಡಲ್ಲ ನಾನು ವೀಡಿಯೋ ಅಂಚು ಮಾಡ್ತಾ ಒಂದಿಚ್ಚಿ ಏನು ತುಪ್ಪಿ ನಂದು ಗೊತ್ತಿದ್ದು ವೀಡಿಯೋ ಮಲ್ಪರ್ನೆ ಒಂದಿಚ್ಚಿ ಅಂಚ ತೂಕ ಇನಿ ಕಾಣೆ ಲಕ್ಕದಿಯ ನಿನ್ನೆ ಇನಿ ಒಂಜಿ ಎಂಚಿನಲ್ಲ ಆಡು ವೀಡಿಯೋ ಒಂಜಿ ಮಲ್ತ ಪಾಡುಗ ಅಂದು ಅಂಚ ಶುರು ಮಲ್ತನು ಅಂಚ ಕುಂಟಾಡ್ತಾರ ಪಾಡ್ಯ ಒಂಚು ಕಡೆ ಇಟ್ಟು ಇದು ಪೇರ್ ಬೆಚ್ಚದಿಯ ಪೇರು ಮಂಜೂರ ತಿನ್ಪಿಜೆ ಅದು ಚಾಮಿ ಅವಕನಂತ ತಿನ್ಕೊಂಡು ಅವಣ್ಣ ಪಾಡ್ದು ಚಪಾತಿ ತಿಂತೆ ಇಜ್ಜಿಂಡ ಕಾಲು ಕೊಟ್ಟು ಚಪಾತಿ ತಿಂತೆ ಅತಂಡ ಚಾಕು ಅತಂಡ ಪೇರಿ ಚಪುಡಿಯನ್ನು ಪೇರಿ ತಿಂತೀನಿ ಬಾಜಿ ಮುಟ್ಟಾಯ ಏನಾರ ಸಾರು ಇತ್ತಂಡ ಹಾಕೊಂಡು ಏನಾರ ಚಪಾತಿನ ಬಾಜಿ ತೊಟ್ಟು ತಿಂತೀನಿ ನನ್ನ ಮಗೆ ಬೇರೆ ತೇರಿ ತಿಂತೀನಿ ಮಂಜುಂಡ ಪೊಡಿ ಪಾಂಡ ಕಫಕ್ಕೆ ಇಟ್ಟಿಗೆ ಅಂಚಾದಿ ಮಂಜುಂಡ ಪೊಡಿ ಮಾಡಿ ತುಂಬ ಪಾಡೊಂದು ಇತ್ತಿಜಿ ಹಾರ್ಲಿಕ್ಸ್ ಕೊರೊಂದಿತ್ತೆ ಅವು ಒಂದು ಕಫ ಆಗಿ ಜಾಸ್ತಿ ಆಡೆ ಕೂಡ ಕೊಡ್ತಾರೆ ಬರುವಂತ ಬುಡಿಯ ಎನ್ನಲ್ಲ ನಾಷ್ಟ ಪುರಾಂಡ್ ಜಿ ಅಲ್ಲ ಲಕ್ಕಿ ಪಿಲಿ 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 ತೂ ಒಂದುಲ್ಲೆ ಲಕ್ಕದ ಏನ ಪಂಡ ನಾಷ್ಟ ಮಲ್ತದ ಅಮ್ಮಗ ಒಂಜಿ ಫೋನ್ ಮಲ್ತೆ ಸುರುಕ ಅವು ಒಂಜಿ ಮದ್ಮೆ ಆಯ್ಬೊಕ್ಕ ನಮಕ್ ಅಮ್ಮನಕ್ಲೆ ಒಂಜಿ ಫೋನ್ ಮಲ್ಪನ ತಪ್ಪಾರ ಬಲ್ಲಿ ದಯ ಪಂಡಿಜಿನ ನೇರಡದ ಬರ್ಸನೆ ತಿಕ್ಕೊಡತ್ತೆ ಅಂಚ ಎಂಕಲ್ ಅಂಚನೆ ಓರರ ಎನ್ನ ಕೆಲಸದ ಗಡಿ ಬಿಡಿತ್ತಂಡ ಓರರ ಲೇಟ್ ಆಪುನು ಅತ್ತನ ಜಿಯಾನಿಗೆ ಓರರ ಕಾಂಡೆ ಏನೆಲ್ಲ ಕಲ್ಪಾರ ಪುರಿತ್ತಂಡ ಲೇಟ್ ಆಪುನು ಅಮ್ಮನ ಫೋನ್ ಬರ್ಪುನು ದಡ್ಡ ನೆರ್ಪೆ ದಾದ ಪಂಡ ದಾನೆ ಫೋನ್ ಮಲ್ತದೆ ಜಾಂದ್ ಅಂಚ ಒಂಜಿ ನೆನಪುಡು ಅರೆಗೆ ಒಂಜಿ ಫೋನ್ ಮಲ್ಪುನು ಬೊಕ್ಕ ನೆರಡು ಒಂಜಿ ತಪ್ಪೋಡತ್ತೆ ಅದಕ್ಕೋಸ್ಕರ ಅದ ಜಿಯಾನ ಇದು ನಂದಿಗೆ ಜಿತ್ತೊಂದು ಲಕ್ಕರಿಜ್ಜ ಲಕ್ಕರಿಜ್ಜಿ ಚಲಿ ಆಗುಂಡ ಇನಿ ಸಂಡೆ ಇನಿ ಚೆಪ್ಪುಲಿ ಎಲ್ಲ ಸ್ಕೂಲ್ ಉಂಡು ಅಂಚ ಜಿಯನ್ನಲ ತೆಮ್ಮ ಕಮ್ಮಿ ಆಪುನ ತೋಜಿ ಪಂಡ ಕಮ್ಮಿ ಉಂಡು ಅಂಡ್ ಏಪ ಗುಂಜಿ ತೆಮ್ಮ ಎನ್ನಲ ಅಂಚೇನು ಇಂಕ್ಲೆನ ಪರ್ಮನೆಂಟ್ ಏಪ ಕಮ್ಮಿ ಆಪುನಂದು ಗೊತ್ತುಜಿ ಎನ್ನ ಕೂಡ ವಿಷಯ ಉಂಟು
ನಾನು ఆయన ಆಗ ಬೆಚ್ಚ ನೀರು ಕೊಟ್ಪುನು ಬೊಕ್ಕ ಈಗ ನಾಷ್ಟ ಕೊಟ್ಪುನು ಅವೇ ಆಪುನೇನು ಒಂದು ಕೊಟ್ಟು ಒಂದು ಜಿಯಾನ್ ಲಕ್ ಕೊಡ್ದೊಮ್ಮೆ ಅಮ್ಮ ಕೊಂಚ ಫೋನ್ ಮಾಡ್ತು ಬಿಟ್ಪುನು ಅಂಚ ಎನ್ನ ಮಗನ ಕೆಲಸ ತುಲೆ ಆಯನ ಗೊಬ್ಬುನ ತೆಕ್ಕಾರ ಪೂರ ಸ್ಪ್ರೇ ಪಾಡೊಂದುಲ್ಲೆ ಐತೆ ವೈರಸ್ ಮಾಡ್ತಂತುಲೆ ಅವೇನು ಬಾಬು ಆ ಪೂರ ಗೊಬ್ಬುನ ಕನತ್ತಿ ದೀತೀನಿ ಇನಿ ಆಯನ ಡ್ಯೂಟಿ ಸಂಡೇ ಐತೆ ಐಕ್ ಆಯನ ಡ್ಯೂಟಿ ಶುರು ಆತದೆ ಗಾಡಿ ಪೂರ ತೆಕ್ಕಾರ ಉಂಡಿಗಿನಿ ಗೊಬ್ಬುನ ಪೂರ ಪಾಡಿ ಯಾವ ನೀರು ಯಾವ ಹಾಂ ವೈರಸ್ ದೀಲ ಬೊಪ್ಪ ನಾವು ಐನ್ ಪೂರ ಮುಟ್ಟಾರಿಜ್ಜಿ ನಿನ್ನ ಮಸ್ತ್ ಮಾತ್ರ ಜಿಯಾನ ವೈರಸ್ ನಡ್ದದಿಯಾ ಅನ್ಬೊಕ್ಕ ಮುರಣಿಯನ್ನ ಸ್ಕೂಲ್ ಬಂದಾಗ ಏಪ ಒಂದು 2-3 ದಿನ ಆಗ ಬಂದಾಗ ಬಚ್ಚಂಗಾಯಿ ಮಾಡ್ತೇವೆ ಮಾರೊಂದಿತ್ತೆ ಜಿಯನ್ ಎಪ್ಪಡು ತಗೊಂಡಿತ್ತೆ ಬಚ್ಚಂಗಾಯಿ ಇಲ್ಲ ಬೊಕ್ಕೇನ ಪಂಡ 1 kg ಮುಪ್ಪಾಗೆ ಪಂಡ ಇಲ್ಲೇ ಬಚ್ಚಂಗಾಯಿ ಪುಡ ತೈಕ್ ಬೊಕ್ಕ ಮಾತೆರ್ಲ ದೆತ್ತೊಂದಿತ್ತೆ ಬೊಕ್ಕ ಹೆಂಗೆ ದೆತ್ತೊಂಡ ಬಚ್ಚಂಗಾಯಿ ಎಲ್ಲಿಯ ಅಂಡಲ್ಲ ಲಾಯ್ಕೊಂಡು ಮಾತ್ರ ಮಲ್ಲಲ್ಲಿ ಇತ್ತೇನೆ ನಮ್ಮ ಯಾನು 1 kg ದಾತೆ ದೆತ್ತೊಂಡೆ ದಾದ ಪಂಡ ಮಲ್ಲ ಕನತದಿದ್ಲ ಹಾಳಾಪುಂಡತೆ ಅದಕ್ಕೋಸ್ಕರ ಇತ್ತೆ ಫ್ರಿಜ್ ಹಿಡ್ದಿದ್ದಿತ್ತೆ ಕಡ್ದು ಎತ್ತಿದೀನಿ ಉಂಟಾಡ್ತಾರೆ ಇಟ್ಟನತೆ ನೆನಪನ ಅದೆತ್ತಿದಿ ಎಂಡ ಇಟ್ಟೆ ಬೊಕ್ಕ ಅದತ್ ಪೋಂಡ ಹಾಳಾದ ಪೋನ್ ಇಟ್ಟಲ್ಲ ಫ್ರಿಜ್ ಇಡೆಪ್ಪುಡು ಅದಕ್ಕೋಸ್ಕರ ಇತ್ತ ಕಟ್ ಮಾಡ್ತೈತಿ ಎಂಡ ಜಿಯಾನಿಗೆ ಕೊರೋಲಿ ಅಂತ ಅಂದೆ ಆಗ ಕಟ್ ಮಾಡ್ತಾ ಕೊರ್ರ ಬಲ್ಲಿ ನಮ್ಮ ಇಂಚ ತಿನ್ಪತಿ ಇಂಚ ಅಂಚನೆ ಬೋಡು ಅಣ್ಣ ಬಿತ್ತದೆ ಪರ್ಲ ಜನ ಬೋಡು ಅದಕ್ಕೋಸ್ಕರ ಏನಿತ್ತೆ ಆ ಜನ ಬಿಸಿ ಇಲ್ಲದೆ ಇಂಚನೆ ಮಾಡ್ತಾ ದೀಪ ಅಂದೆ ಜ್ಯೂಸ್ ಪೂರ ಪೂಜೆನೆ ಇತ್ತ ಎಂಕ್ಲ ಇಷ್ಟ ಪೂಜೆನೆ ಇದ್ದ ಜ್ಯೂಸ್ ಮಾತ್ರ ಪರ್ರ ಲೆಕ್ಕೊಂಡು ಫ್ರಿಜ್ ಇಟ್ಟಿಲ್ಲ ಅವೇ ತಿಂದು ರೆಡ್ ಹಾಕೊಂಡು ತಂಡ ಅದು ತದ ನಿಂಗೆ ತೆಮ್ಮ ಗುಣ ಹಾಕ್ತೈತೆ ಅದಕ್ಕೋಸ್ಕರ ಫ್ರಿಜ್ ಇರ್ತೈತೆ ದೀಪ ಜಿಯಾನಿಗೆ ಮಾತ ಫ್ರೂಟ್ಸ್ ಇಲ್ಲ ಬಚ್ಚಂಗಾಯಿ ಪಂಡ ಮಸ್ತ್ ಇಷ್ಟ ನೆತ್ತಲ ಕಶ್ಮಲ್ ಪೇರು ಬಚ್ಚಂಗಾಯ್ದ ಗೋಟ ಏರ್ ಪೂರ ಮಲ್ತಿದಾರಿ ಕಮೆಂಟ್ ಮಾಡ್ತಲ್ಲೆ ನಾನು ಹೊರ ಮತ್ತು ನೆತ್ತನ ಕೆಂಬುಡೆದ ಗೋಡ ಏನನ್ನ ತಿಂತೆ ನೆನಪಿಜ್ಜಿ ಮಾತ್ರ ತಿಂತೆ ಹೊರ ಇತ್ತಂದ್ರೆ ನೆನಪು ಜಂಕ್ ಸುಕ್ಕ ಮಾಡ್ತದೆ ಈ ರೋಲ್ ಪೂರ ಬತ್ತಿತ್ತದ ಮುರಾಣಿ ಏನೇ ಗೊತ್ತಾ ಒಂದು ಕೆಲವು ಜನ ಪತಂಬರ್ ಒಂದು ಇತ್ತು ಎಲ್ಲ ಮಸ್ತ್ ಫೇವ್ರೇಟ್ ಕೆಂಪುನುಂಡು ರುಚಿನುಂಡು ತಿನ್ನು ಬೇಗ ಮುರಾನಿ ಕಟ್ ಮಾಡ್ಕೊಂಡು ಅಜ್ಜಿ ಅನ್ನ ಕುಪ್ಪರ್ ಇರ್ತೀರ ಅಂಚ ರೊಟ್ಟಿ ತಿನ್ನ ಇನ್ನೇನು ಕೂಲ 2 ಜನ ಅಲ್ಲ ಉಂಟಾಡ್ದದು ಪಿದೆ ಆಜಿಡ್ತಲ ತನ್ನ ಪ್ರಯೋಜನ ಇಜ್ಜಿ ಬಲ್ಲ ಕಡ್ಡಿ ತಿರ್ತು ಬುಂಡು ದಾದ ಬಣ್ಣ ಕುಂಬಾತ್ನ ದನ್ನ ಪಿದೆ ಹಿಡಿಪ್ನತೆ ದುಂಬು ತಾಗದಾಗದು ಅಂಚ ಯಾನು ಆಜಿಡ್ದು ಅರ್ಧ ಗಂಟೆಲ್ಲ ಆತಿಜ ಪೂರ ತಿರ್ತು ಬುಣ್ಣ ಇನ್ನು ಕೂಡ ತೆತ್ತದು ಕೂಡ ಇತ್ತ ಕಟ್ಟದು ಬುಡಿಯೆ ದಾದ ಪಂಡ ಜಿಯಾನಿಗೆ ಮನಸ್ಕೊರೊಂದಿಲ್ಲ ಜಿಯಾನಿಗೆ ತೆತ್ತಿ ಕ್ಯಾರೆಟ್ ಟೊಮೆಟೊ ಸಾರು ದಾದ ಪಂಡ ಬಾಜಿ ತಿಂತುಜೆ ಮಮ್ಮಿ ತೆತ್ತಿ ಬೋಡು ಬಂಡೆ ಅಂಚ ಅದು ತೆತ್ತಿ ಬೇಕು ಅದು ಕೊರೊಂದಿಲ್ಲ ಆಮ್ಲೆಟ್ ಮಲ್ತಿಜ್ಜೀನಿ ಅಂದ ವನಸ್ 19 ಏನು ಲೆಪ್ಪೋಡು 25 ಸರ್ತಿ ಇಕ್ಕದಿಲ್ಲ ವನಸ್ ಮಲ್ಪರಂಡು ಇಲ್ಲೇ ನೆಂಚ ಮಲ್ತಿ ದೀಪೆ ನಾನು ಟೊಮೆಟೊ ಸಾರು ಮಲ್ತಂಡಲ್ಲ ಇಂಕ ಬಂಗಾನೆ ಟೊಮೆಟೊ ತಿಕ್ಕರ ಬಲ್ಲಿ ಬಾಯಿಗೆ ಇಟ್ಟು ನುಪ್ಪುಡಿಪ್ಪರ ಬಲ್ಲಿ ಇತ್ತೆ ಚಮಚ ಕೊರೊಡಿಗೆ ಅದಾದ ಪಂಡ ಚಮಚೋಡು ತೆಪ್ಪರ ಪೂರ ಟೊಮೆಟೊ ಸಾರು ಲಾಪುಜಿ ದಾಲ್ ಅಂತ ಆಪುಜೆ ಇತ್ತೆ ದಾಲ್ ಒಂದು ಒತ್ತೆಡೆ ಹಂಗೆ ಕೊರ್ಪುನು ದಾದ ಪಂಡ ಚೂರಂಡಲ ಖಾರ ಬೋಡ ತಂದ ಕೊಟ್ಟು ನುಪ್ಪು ಕೊರ್ಪತ್ತೆ ಅವೇ ಇಷ್ಟ ಆಪುನು
ಯಾನಿ ಮೋನಿಗೆ ದಾಲ ಕ್ರೀಮ್ ಅವಡು ಏನಲ್ಲ ಪಾಡ್ತಿಜೆ ಇಂಚ ಪಂಡ ಇನ್ನು ಕೆಲಸನೇ ಆಡದೆ ಬ್ಯುಸಿ ಆದ ಪೋಯ ಇನ್ನು ಇಂಕ ಚೂರ್ಲ ತರೆಲ್ಲ ಬರ್ತಿದ್ದಿದ್ಲಿ ಎಂಚೊಲ್ಲ ಅಂಚೆನೂ ಇಲ್ಲೇ ಖಾಲಿ ಮೀದು ಪೂರ ಕೆಲಸ ಮಾಡ್ತದೆ ಗುಡ್ನಿ ಆತೆ ಇತ್ತ ಪೂರ ಕೆಲಸ ಇವಾಗ ಮೋನೆ ದಿಕ್ಕೆ ಶೋಕ್ ಮಾಡ್ತದೆ ಎಂಚ ತುಲಿ ಹೆಂಗೆ ಕಟ್ಟಾರೆ ಆಯ್ಜಿ ಇಂಚ ಕಟ್ಟದ ಗುಡಿಯೇ ಏನ ಪೋ ಬಕ್ಕಪ್ಪಿದೆ ಮೊಬೈಲ್ಗೋಸ್ಕರ ಬರ್ತೇನೆ ಮನಸ್ಸು ಮಲ್ಪನಾಗ ಇಂಕ್ಲೆ ಮೊಬೈಲ್ಲ ಕೈತಲ್ ಬೋಡು ತುಲಿ ನಲ್ಪುಡು ನಲ್ತೊಂಪೋಗು ಅಲ್ಲ ಅಜ್ಜಿ ಅಲ್ಲ ಮಾರ್ಕೆಟ್ ಬಿದ್ದಾಡ್ನಿ ದಾದ ಪಂಡೇನಿ ಅಯ್ಯೋ ಒಂದು ಎಷ್ಟರ್ತಿ ಬೋಂಡಿಯಾ ಮಿತ್ತದಿಲ್ಲಪ್ಪು ಒಂದು ಏನಪ್ಪ ಪಂಡ ಬಾಜಿದಾಲ ಕಥ ಅರ್ಥ ಅಂತಾರೆ ಬರ್ಚಿಲ್ಲ ನೀವು ಜಿಯನ್ನ ಮಂಡೆಗೆ ಎಣ್ಣೆಲೆ ಪಾಡ್ದು ನಿಜ ತಪ್ಪು ಕುಂಟ್ಲೇನು ಪೂರ ಮೂರು ಪಾಡ್ದೀಯ ನನ್ನ ಬಸ್ಸಿಗೆ ಮಸ್ತು ತಿಳ್ಕೊಂಡು ಚೂರು ಪೌಡರ್ ಪಾಡೋಲ್ಲೆ ಮೋನೆಗೆ ಬಾಜಿ ಮೇತಿದ ಬಾಜಿ ಕಣಕ್ಕ ಬಂದು ಬಿದ್ದಾಡ್ರಿ ತೂಕ ಏನ ತಿಕ್ಕೊಂಡು ಒಂದು ತಂಡ ಏನೆಲ್ಲ ತರಕಾರಿ ಪತ ಅರ್ಕ ಅಂದ ತೊಂದರೆ ಸಾರು ಉಂಡತೆ ಈಗ ಒಂಚೂರು ಪರ್ಫ್ಯೂಮ್ ಮತ್ತುಂಡ ಉದಿಲ್ಲ ಓಡುತ್ತೆ ಪರ್ಫ್ಯೂಮ್ ಈ ಜನಕ್ಕೆ ಬಿದಾಡ್ನ ಅದಲ್ಲ ಹೀರೋ ಬಿದಾಡ್ಲೆ ಕಾವಡು ಪೋಪನೆ ಕುಳಿತು ಈ ಮಾರ್ಕೆಟ್ಗೆ ಅಂಚ ತೂಕ ಯಾನ ಮೇತಿದ ಕಣಪ್ಪೆ ತಪ್ಪು ದೊಡ್ಡ ಬಣ್ಣ ಇನ್ನು ಅಜಪ್ಪಾರ್ನಿ ಸಾಧಾರಣ ಪೊತ್ತು ಇರತ್ತೆ ಅಂಚ ನುಪ್ಪುಲ ಆತಿಸಿ ನುಪ್ಪುಲ ಮಲ್ಪೋದು ಅಲ್ಲ ಮಾರ್ಕೆಟಿಗೆ ಹೋದ ಬತ್ತೆ ಮಾರ್ಕೆಟಿಗೆ ಬಂದಾಗ ಪಪ್ಪೆ ಬತ್ತದಲ್ಲಿ ಮೇತಿಕನಾರ ಅನ್ಕೋಯಿನಿ ತೂನ ಪಪ್ಪೆ ಇತ್ತೇನೆ ಶೋಕ್ ಇತ್ತೇನೆ ಪಪ್ಪೆ ಒಕ್ಕ 40 ರೂಪಾಯಿ ಮೂಜಿ ಕಟ್ಟುಗುಂಡತ್ತೆ 40 ರೂಪಾಯಿ ಕೊರಿಯರು ಒಂದು ತಿಂಡ್ರ ಪುರ ಎಡ್ಡೆ ಹಾಕೊಂಡು ಅಂಡಂದೇನು ಅಜಪ್ಪುನೇ ಮಲ್ಲ ಕೆಲಸ ಆದಾರ ಬಂಡ ಒಲ್ಲದ ಮೂಜಿ ಕಟ್ಟುಂಡತೆ ಅಂಚ ಒಂಜಿ ಕಟ್ಟು ಪುರ ಕನತ್ತಂಡ ಓಲ್ಲ ಯಾವಜ್ಜಿ ಯಾಕೋಸ್ಕರ ಮೂಜಿ ಕಟ್ಟು ಬತ್ತೆ ನನ್ನ ಕುಲು ಒಂದು ಅಜಪ್ಪುಗ ಬಂದು ಲೇಟ್ ಪುರ ಪೋಯಿ ನಾನು ಉಪ್ಪು ಮಲ್ಪರ್ಲು ಉಂಡು ಹೊರ ಕಷ್ಟದ ಕೆಲಸ ಅಂಡ ಟೆನ್ಷನ್ ಇಪ್ಪುಜಿ ಯಾನು ಮಧ್ಯಾಹ್ನನೇ ಮಲ್ತಿತ್ತಡು ಗುಚ್ಚೋರ್ಚಿನ ನೈನು మా ఫ్రెండ్స్ ఏనాడు నేను అజాతుడు బొక్కనికి లేక తిక్కువే మళ్ళీ మమ్మీ పత్తే అజాతుంది లేరు మమ్మీ పత్తే చతురు పత్తే పత్తే ಅಜಾతుంది లేరు నీ బాజీగు ಬಾಜಿಗು ಇದು ಬಾಜಿಗು ಮಾರ್ಕೆಟ್ ಹೋಗಿ ಬರ್ತಾನೆ ಇದು ಮಾರ್ಕೆಟ್ ಹೋಗಿ ಬರ್ತೀನಿ ಈ ತಿಂಪಾರ ಪತ್ತೆ ಕಪ್ಪೆನ ತಿಂಪಿದೆ ಪತ್ತೆ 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 ಮಮ್ಮಿ ಹೆಂಗೆ ಇಷ್ಟ ಐತಿ ಇಷ್ಟ ಜಿಯಾನ್ ಗೋವುಲ ಇಷ್ಟ ಐತಿ ಪತ್ತೆ ಅಂದ್ರೆ ಬಸ್ ತೆತ್ತಿ ಬುಕ್ಕ ಅಪ್ಪಲ ಬುಕ್ಕೇನ ಕೋರಿ ಆ ಕೋರಿ ಇದು ಇಷ್ಟ ಬುಕ್ಕ ಏನೆಲ್ಲ ಇಷ್ಟ ಬುಕ್ಕ ಆಮ್ಲೆಟ್ ನಾನು ಪೂರ ಬಂದ್ ಬಚ್ಚ ಬಂದ್ ಮಲ್ಪಲಿಜ್ಜೆ ಬಂದ್ ಮಲ್ಪನ ಗತ ಬಂದ್ ಮಲ್ಪನ ಅప్పుడు ಆಗ ವಾಂಕದೆ ಬರಸು ಅವ ನಮ್ಮ ಉಪ್ಪುದೆ ರೇಟ್ ಪೂರ ಕೊರಲ್ಲ ಆಗ ಗೊತ್ತಾಗ್ಲಿ ಏರೇ ಗೊತ್ತಾಯ್ತು ನಲ್ಲಿ ಜಿಯಾನ್ ಗೊತ್ತಾಗ್ಲಿ ಅದ ಜಿಯಾನ್ ಬಾಟಿ ತಿಂಪುಜಿ ತರಕಾರಿ ತಿಂಪುಜಿ ಜಿಯಾನ್ ಈತ್ ಮಲ್ಲ ಈ ಖಾಲಿ ಕೊಟ್ಟು ನುಪ್ಪುಂಡುದೆ ಇದು ಜಿಯಾನ್ ಕೋರಿ ಮೀನು ಇತ್ತಂಡಂಚು ತಿಂಪೆ ಜಿಂಡ ಇಜ್ಜಿ ಕೊಟ್ಟು ನುಪ್ಪೆ ಸರಿಯಾ ಮಲ್ತಲು ದಂಟನು ಬೇತೆನೆ తీయದೆ పండవు ಬೇಗ ಪಾಡ್ಕ ಪಂದೆ ಎಡ್ಬೇಕು ತಪ್ಪು ಮೂಲು ಕಾಂದ ಪೂರ ಮುರ್ದಿ ಮಗೆತಲೆ ಪೂರ ತಪ್ಪುಲೇನು ಪೂರ ಪೂಜಿತಿ ತೊಟ್ಟೆ ಪಾಡೊಂದಿಲ್ಲೆ ಮನಸ್ಸಾಂಡ ಒಂದೊಂದು ಹೆಲ್ಪ್ ಮಲ್ಪೆ ನಮಗೆ ಚತ್ರ ಪಕ್ಕ ಬಾಜಿ ಮಲ್ಪೆ te pane jianagla bada apna tenche itu portana inu lumbudu pattadu moordu managa ancha ನೀರುಳು ಒಂಚೂರು ಜಾಸ್ತಿ ಬಾಡೊಂದಿಲ್ಲ ಅದೇ ನಾನು ಮೇತಿದ ಬಾಜಿಗಳಂಚೆನೆ ಪೂರೈಕ್ಲ ಕನ್ನಡ ನೀರು ಬರೋದು ಉಂಡು ದಾದ ಪಂಡ ತಪ್ಪು ಮೂರಿಯತ್ತೆ ಕಾಂಡ ಅಂಚಾಡಿ ನೀರುಳ್ಳಿ ಕಾಯಿ ಮಿಂಚು ಪೂರ ಎಡ್ಡ ಫ್ರೈ ಮಲ್ಕೊಡ ಇದು ಬೊಕ್ಕ ತಪ್ಪು ಪಾಡು ಮುತ್ತಲೆ ಪತ್ತೆ ಬೆಯ್ಯ ಒಂದುಂಡು ನೀರು ಪಾಡ್ದಿಜಿ ನೀರು ಐತಾನೆ ಬುಂಡು ದಂಟೊಂಚೂರು ಬೆಯ್ಯರ ಬಾಕಿ ಉಂಡು ತಪ್ಪೇನು ಚೂರು ಲೇಟ್ ಪಾಡ್ನಿ ಪಂಡ ದಂಟು ಬೇಯೋಡತ್ತೆ ಸುರುಕು ನಲ್ಲ ಪತ್ತೆದ ಬಜ್ಜ ಒಂದು ಬತ್ತಡೆ ಒಂಚೂರು ನೀರು ಆಚಾಡಿಂದು ನೀರು ಆಡತ್ತೆ ಅದಕ್ಕೋಸ್ಕರ ಡಕ್ಕಂದೈತೆ ದೀತೆ ಚಪಾತಿ ಬೋರ್ಡ್ ಬಂಡೆ ಬಾಜಿಗೆ ತುಲಿ ಮಂಡೆ ಕೈದಿದ್ದು ಕುಲ್ತು ಬಾಜಿ ತಿನ್ರ ಬನ್ನಿಗೆ ಈ ಆತ ಚಪಾತಿ ಬೋರ್ಡ್ ಬನ್ನಿಯರು
ತಿನ್ನೋಡು ಇತ್ತ ತಿನ್ನೋಡು ತಿನ್ನಡ ತೋರ ಆಪೇರು ಗಟ್ಟಿ ಆಪೇರು ಆಪೇರು ಅವು ಪತ್ಲೆ ಪಡ ಈ ತೋರಪ್ಪ ಅವು ತಿಂಡಿ ಕೂಡ್ಲೆ ಈ ಜನಕ್ಕೆ ಪಂಡತೆ ಆಯ್ ಬಾಜಿ ಒಂದು ಮುಟ್ಟುಜಿ ಅಂದೆ ಚಪಾತಿ ಮಲ್ತಂಡ ಮಾತ್ರ ನಾನು ಬಾಜಿ ತಿನ್ಪುನು ನಾನು ಕೂಡ ಆಟ ಮಲ್ತದ ಪೂಜೆ ಎಂಕದು ಕೂಡ ಆಗೋಸ್ಕರ ಚಪಾತಿ ಮಲ್ತಾನೆ ಅದೇ ಪಂಡ ತಿನ್ಪೆಂಡ ಚಂಡಲ್ಲ ತಿನ್ನಾಡಂದೆ ಈತ ಗೊತ್ತುಜ್ಜಿ ತಿಂದಾಡು ಫ್ರೆಂಡ್ಸ್ ನಾನು 2 ಚಪಾತಿ ಮಲ್ಪರ 500 ಮಲ್ಪೆ ಆಯ್ತು.